ಯೋ ಓಕೆ ಆಲ್ ರೈಟ್ ಗೈಸ್, ಎಂಚಲ್ಲ ಮಾತೆ ಲ್ಯಾಂಡ್ ನಂಬರ್ ಸುಜಾರ್ ಬೈದೆ ಹೊಸ ವಿಡಿಯೋ that. So ಒಂದು ಇನ್ನಿತನ ವಿಡಿಯೋ ವಿಷಯದಾದ ಪಂಡ ಚೇಟಾಗ ರಾತ್ರಿ ದೂರ ಬಲಿ ಬಾರೆ ಮನಸ್ಸನ್ಗೆ ಅಂಚ ಪಿದೈ ಪೋವೊಂದಿಲ್ಲ. ಇನ್ನೇನ ಕಾಸ್ಟ್ ಮಿಂಚನ್ ಲುಂಗಿ ಪಾದ ಮಿತ್ತಂಗಿ ಪಾದೆ ದಾಯ ಪಂಡ ಎನ್ನ ಕಂದಿನ ಪೂರ ಚಡ್ಡಿ ಪಾದ ಪಂಡ ಪಾದಿನ ಅರ್ಧದ ಪಾದೆ. ಸೊ ಎಂಕಿತ್ತ ಪಾದ ದಾಲಿತ್ ಜಾಕ್ ಚೇಟಲ್ ಲುಂಗಿ ತೊಂದೆ. ಆ ಬೊಕ್ಕ ಇಲ್ಲದ ಡೆಕೋರೇಷನ್ ಅಲೆ ಅಂಚೊನ್ ಫುಲ್ ಲೈಟ್ ಮದ ಪಾದೆ ಎಲ್ಲ ಇಲ್ಲೊಕ್ಕೆಲತ್ತೆ ಅಂಚ. ಸೊ ಇತ್ತೆ ಪೋಪಿನ್. असली असली. ಓಕೆ, ಸೊ ನೋಡಿ ಇನಿ ಪಗಿಲ್ದ ವಿಡಿಯೋ ಎಡಿಟ್ ಮಲ್ತದಿತ್ತೆ, ಅವೆನೆಲ್ಲ ಕಾಂಡೆ ಬುಡ್ಪೆ ಒಂದು ವಿಡಿಯೋ ತಗೊಬಿಡ್ಪೆ ನಂಗೆ ಗೊತ್ತಿಜ್ಜಿ. ಬೊಕ್ಕಡೆ ಇಂಚನೆ ಮಲ್ಪ ಮರ್ಲ್ ಚಾನಲ್ ಉಂಟು. ಬೊಕ್ಕಡೆ ಒಂಜಿ ಒಂಜಿ ವಿಡಿಯೋ ಪಾಡೆಂಡ ಬೊಕ್ಕೊಂದು ಸಮಯ ಪಾಡೊಂದಿದ್ದೀಜಿ, ಕುಡೋರ ಪಾಡೆಂಡ ಕೂಡ ಪಾಡೊಂದಿದ್ದೀಜಿ. ಇದು ನನ್ನ ಡೈಲಿ ಪಾಡ್ಕ ಬಂದ ಒಂದು. ಸೊ ಪಾಡೊಂದುಲ್ಲೆ तो सब्सक्राइब मल्पले। ओके, सब्सक्राइब करने से कुछ लॉस होता है? नहीं है ना? प्रॉफिट है। हाँ। अच्छा वाला कंटेंट मिलता है ना? कंटेंट मिलता है ना? हाँ, आराम से चाहिए। वो कौन है? ಅವ ಅವ ಫ್ರಂಟ್ ಕ್ಯಾಮರಾ ಉಂಟು, ತೌಸಂಡ್ ಹೆಚ್ಚು ಗೊತ್ತಿಜ್ಜಿ. ಆ ಬೈಕ್ ಬೋದು ರೋಡ್ ನಡು ತೊಡೆ ನಮ್ದು ಈಗ ಮಾರ್ಲ ಮಂದ ಏನ ಚೇಟ. ओ इधर सारे कर रहे। रेल क्रॉस। हाँ, वो जो वो दिख रहा है मुझे। तुम क्या बोल रहे हैं? ರೈಲ್ ಕ್ರಾಸ್ ಪಟ್ಟ ಪಟ್ಟ ರೈಲ್ ಪೋಂದು ಬೊಕೇನ ನಿನ್ನ ಗಾಡಿ ಪೋಪಿನಮೆ ಅಂದಮೆ. हाँ। ಏನ ಬಾಬಾ ರೋಡ್ ಏನಕ್ಕೆ ಮಲ್ದಿನಿ ಈ ಪಟ್ಟಡ್ ಗಾಡಿ ಕೊಂಡು ಪಂಡ ಆ ಮಂಡ ಸಮದಂತಿನ ಮತ್ತ ಒಂಜಿಂಚನೆ ಚೇತನ ಸಿನಿಮ್ಯಾಟಿಕ್ ಇಟ್ಕೊಂಡು ಯಾ. Yeah, it's my way. Nigga get smoked, now we gon' fly away. Run up on you, road runner on the highway. Pussy bitch ass nigga looking sideways. Looking sideways. So okay dude, ನಿಮೆ ಹೆವಿ ಕೊನೊಂದುಲ್ಲೆ ದಡ್ಡ ಕಿಕ್ ತಿಕ್ಕೊಂದುಂಡು ಮಾತ್ರ ಒಲ್ಪಲ ದೀಜಂಡೆ ಹೆಂಗ್ ನನ್ನ ಊರಿಗೆ ಪೋಡ್ಬೆ ಬೊಕ್ಕ ವಿಶ್ವದಾದ ಬಂಡ ಮಾಣಿಕ್ಯ. ನಾಯಿನ ಮೋನು ಹಾಯ್ ಅತ್ತ ನಿನ್ನ ಅಮ್ಮೆರಂಗ್ ಇಡ್ತೊಂಬಲ್ಲ ನಿಕ್ ದಾದಲ್ ಫರಾಪುಂಡು ಅದ ನಾಯಿಲಿಗ್ ನಿನ್ನನೆ ಬುದ್ಧಿಯ ಸತ್ಯ ಪಕ್ಕಡೆ ಜಿನ್ನಲ್ಲಿ ಗಿಡ್ತೊಂಬತ್ತಿತ್ತು ದಾದ ಸಿಕ್ಕನ ಐಕ್. कौन सा देवर का टेम्पल है? कुलंगरा अम्मा बोले। क्या? चिट्टकुलंगरा अम्मा। ओ कौन है? ಚೇಟ ಬುಡಚ್ಚಿ ಬೇರೆ ಬರ್ತಾನೆ. ಹೆಂಗ್ ಗೊತ್ತ ಜೀತ ಕ್ರಾಸ್ ಮಲ್ಪೊಡಿ ರಡ್ಡು ಟೈರ್ ಪತ್ತೊಂದು ಆತ್ರ ಅವಡಣ್ಣ ನಮ್ಮ ನಾಲ್ ಟೈರ್ ಬೇ ನಮೇ ಹತ್ರ ಅವಚ್ಚಿ ಪಾಡು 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 ಬಲ್ಬಲ್ ನನ್ನ ಕಬ್ಬೆ ಪಾಡುತ್ತೆ ಚೇಟ. ಜಸ್ಟ್ ಕ್ರಾಸ್ ಮಲ್ತದೆ ಚೇಟ. ಏನು ಚೇಟ ಆ ಆತಕ್ಕಿಂತ ಬದೊಂದು ಆತ್ರ ಒಂದು ನಿಕ್ಕಿ ಈತ ಮಲ್ಲ ಬದೊಂದು. ಓಕೆ, ಅಭಿ ಅಭಿ ಮಿಡ್ಲ್ ರೋಡ್ ಅಮ್ಮೆ ಅಮ್ಮೆರ್ನ ರೋಡ್ ಅಮ್ಮೆ ನಿನ್ನ. चालो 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 चालो, थोड़ा ही बाकी है। Uncle bye, tata, good night, sweet dream, take care. Finally ಚೇಟೆ I am ಪಿರಪಾಡಿ ಡೋಡ್ ಎಂಗ್ಲೆಗ್ಲೊಂಜಿ ವಾ ಮರ್ಲದ ಅಂಟೆ ಪದ್ರ ಆಡರ ಆತನ್ ಮರ್ಲು ದಾ ಇಂಬ ಮರ್ಲಿ ಬಗ್. ಏ ಫಾಕ್ ಸ್ಲೋ ಮಲ್ತಿ ಇಜಿ ಇಂಚಿದ್ಲಾಗಿದೆ ಅನ್ ಸೈಡ್ ಲ್ಯಾಂಡ್ ಆತು. ಇತ್ತೊಂಜಿ ಟ್ರೈನ್ ಬರೋಡತ ನಮ್ಮ ಗಾಡಿಗೆ ದಿಡಿಮ್ಮ ಕಾಂತ ಫೋನ್ಗೆ तीन जब ನನಪೋ एक एक बार कर दिया ना बस। अभी वो आए थे ಸ್ಲೋ ಮಲ್ತೆ ರೈಸ್ ಪೋಯಿನ. ಓಕೆ, ಸೊ ಒಂದು ಏರಿಯಾದ ಮೇನ್ ವಿಶೇಷತೆ ದಾದ ಪಂಡ ಒಲ್ಪ ಪೋದು ಒಲ್ಪ ಬಿದಾಯಿ ಬತ್ತನ್ ಸೀರಿಯಸ್ಲಿ ಗೊತ್ತಾಪುಜಿ. ಯಾನ್ ಕೋಡೆದಿಂಚೊಂಜಿ ಮುಂಜಿನಾಲ್ ಸರ್ತಿ ಪೋತೆ ನಂದು ಉದೇ ಜಾಗೋಡು ಸ್ವಾಮಿ ದೇವರಿಗೆ ಆ ಮುಂಜಿನಾಲ್ ಸರ್ತಿ ಉದೇ ಜಾಗೋಡು ಪೋತೆ ನಂದು ಆಡಿಗೆ ನನ್ನ ಅಂದಾಜ ಒಂದು ಇಜ್ಜಿ ಮಾರ್ರೆ. ಸೀರಿಯಸ್ ಆತು ಹೆಂಗಾಡು ಕೊಚ್ಚಿಗತ್ತೆ ನಂಗಡಿದ ಬೆಂಕಿತ್ತದ ಒಲ್ಪ ಕುಂದೆನ. मार्केट है। ಆ ಒಂದು ಮಾರ್ಕೆಟ್ಗೆ ದುಡ್ಡು ಬರ್ತೀನಿ ಒಲ್ಪ ಪೋದು ಒಲ್ಪ ಬರೋದಿಲ್ಲ ಅಂದ ಅಂದಾಜು ಆಪುಜಿದ್ದು. ಹೊಸತ್ತೆ ಬತ್ತೆ ಮಂಗಲ ಗ್ರಹಕ್ಕೆ ಒಂದು ಪುಣ್ಯ ಫೀಲ್ ಅವು ಮಂಗಲ ಗ್ರಹಕ್ಕೆ ಒಂದು ಪುಣ್ಯ ಇಂಚ ಫೀಲ್ ಅವ. ಒಂದೊಂದು ಚರ್ಚದ ಬೊಕ್ಕಂಡೆಲ್ಲ ಗೊತ್ತಾಪುಂಡು. ಅಂಚಿ ಪೌಂಡ್ ಎಂಕುಲು ಒನಸ್ ಮಲ್ದಿನ ಹೋಟೆಲ್ ಇಂಚಿ ಪೌಂಡು ಗೊತ್ತಜ್ಜಿ. इधर से राइट जाए तो ब्रिज। ರೈಟ್ ಪೌಂಡ ಬ್ರಿಡ್ಜ್ಗೆ. ये प्राइवेट बस स्टैंड। प्राइवेट बस स्टैंड के ये पेट्रोल पंप, ये ऑटो रिक्शा, ये क्या है? म्यूनसिपालिटी पहले देखा है। हाँ, म्यूनसिपालिटी। ओके, मतलब म्यूनसिपालिटी के ये प्राइवेट बस स्टैंड का पहले बोला ना उधर प्राइवेट बस ओके ओके, उधर से वो ये- बोला। हाँ, ये ये केएसआरटीसी बस जाने का। बस जाने का। उधर ये लेफ्ट साइड में कोर्ट है। कोर्ट है। ओके, पक्का। ये ब्रिज जाने के बाद सिटी, ये ब्रिज का अदर साइड मार्केट। मार्केट। ये ब्रिज है, ये हमें है, हम गाड़ी में चल रही है। टिट ये टिट क्या? टिट। ये क्या है? ये मेरा मोबाइल है। ओके। एक और एक बार मार्केट में है। हाँ? और एक बार मार्केट, ये मार्केट है। ಓಕೆ, ಈ ಮಾರ್ಕೆಟ್ ತೂಲೆ ಪಂಜಾನುಂಡು ಒಲ್ಪ ಪೊಂಡಲ ಒಡನೆ ಕೂಡ ಮಾರ್ಕೆಟ್ ತಲ್ಪನೆ ಬಾಯ್ದ ಹೇಗಿದೆ ಚಲ್ತಾ ಇರೋ. अरे, हम लोग इधर एक बार आए, देख। ಒಲ್ಪ ತುಂಡಲ ಒಂಜೇ ಲಕ್ಕ ತೋಜುಂಡೆ ನಾನು ಏನಂತ ತೂಪಿನಿ. ಅಷ್ಟೆಲ್ಲ ಅಚ್ಚೇನಾ? ಇವಾಗ ಗುಜರಿ ಎಂತ ಕಮೆಂಟ್. ಕಮೆಂಟ್ ಮಾಡ್ಲಿ. ಮುಂದೆ ಕುಜಾಲೆ ತೋಜು ಸೈಡ್ ಕಾಲಿ ಮಂಡೆ ತೋಜುನು. ಓ ಫಕ್. इतना जल्दी आया है ना? ಹಾ. पहले जाने के टाइम में नहीं है। ನೈ. हाँ, ಇಂತ ಒಂಜಿ ಲಾರಿ ಉಂಟು ಇನ್ಸೈಡ್ ಚೂಸ್ ಸ್ಪೇಸ್ ಚೇಟ ಪೊಕ್ಕಾಯಿ ಎದುರು रिक्शा दाई रिस्क लेने के हमको रस्क खाने के जैसे है। अच्छा, टाइम पिया। हाँ, उधर से। क्या? आज सुबह। ए आगे। उधर से टाइम पिया lime. Lime, okay, lime juice ಪಲ್ತಿನ ಜಾಗ ಅವು. ಸೋಡು ರೌಂಡ್ಸ್ ಹಾಕದು ಇತ್ತ ಫೈನಲಿ ಇಲ್ಲ ಬತ್ತ 12 ಕಾಲುಗ ದಾನ ಪಿದದಿತ್ತ 12:45 ಅರ್ಧ ಗಂಟೆ ಬಲಿ ಬತ್ತ. ಓಕೆ, ಇತ್ತೆ ಪಿದೈಪೋದು ಬಲಿ ಬತ್ತದ ಬತ್ತ ಮೂಲ ಎಡಿಟಿಂಗ್ ಅರ್ಧ ಪೆಂಡಿಂಗ್. ಇವಾಗ ಇನ್ನು ಮರ್ಲತ್ ಇವಾಗ ಈ ರಾತ್ರಿ ಬಲಿ ಬರ್ರೆ. ಓಕೆ, ಸೊ ಒಂದು ವಿಡಿಯೋ ಐತೆ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ಲಿ. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬೋದು, ಸಜೆಷನ್ ಇತ್ತು ಕಮೆಂಟ್ ಮಾಡ್ಲಿ. ನನ್ನ ಚೇಟನ ಇಲ್ಲಕ್ಕೆಲ್ದ ವಿಡಿಯೋ ತಿಕ್ಕ ಈ That's my way. Nigga get smoked, now we gon' fly away. Run up on you, road.